ನೋಟಿಫಿಕೇಶನ್ ಬತ್ತಿಜದ ಅವೇ ಲೇಟಿಯಾ ನೋಟಿಫಿಕೇಶನ್ ಅವೇ ಪ್ರಾಬ್ಲಮ್ ಎನ್ಮಂಟೆನ ಪನ್ ಎನ್ಮಂಟೆ ಕನ್ನಡ ಲೈವ್ ಬರ್ಪವಂತೆ ಕೊರಗಜ್ಜನ ಕ್ಷೇತ್ರ ಪ್ರಪೋದ್ ಬತ್ತೀನಿ ರೀ ಡಿಸ್ಕನೆಕ್ಟ್ ಆಪ್ ಮಾರಿ ಕರ್ಮ ಬತ್ತನಾ ಜಾಯ್ನ್ ಆಲದಕ್ಕ ಎತ್ತೆ ತೋಜಾವಜಿ ಎತ್ತು ಜನ ಜಾಯ್ನ್ ಆಯ್ರದ ಆಯ್ತಾನೆ ಅಂದಿತ್ತೆ. ಹಲೋ ಮಾತೆರೆಗ್ಲಾ ನಮಸ್ತೆ ಅತ ತೊಲ ಮುಲ್ ತೋಜಾಂದಿಜ್ಜಿ ತೋಜಾಂದಿಜ್ಜಿ ಹಾ ಇತ್ತೆ ಬತ್ತಿ ಆಂಡ ಮುಲ್ಪ ತೋಜುಜಿ ತುಲಗೆ ಹಲೋ ಸಾಮಾನ್ಯು ಎಸ್ ಪಿ ಹಲೋ ಎನ್ಮಂಟೆಗ್ ಮಾತಾಡ್ಲ ಕನ್ನಡ ಲೈವ್ ಬಲ್ಲಿ ಕನ್ನಡ ಲೈವ್ ಬರೋದಿಲ್ಲ ಅಂಚ ಪನ್ಕ ಪಂದ್ ನೆಟ್ ಬರ್ತೀನಿ ನೆಟ್ ಟೈಮ್ಲ ಗೊತ್ತಾಂದಿಜ್ಜಿ ವೆಯ್ಟ್ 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 ಎಪ್ಪುಗ ರಗಾಳ ಇಜ್ಜಿ ಇಂಚನೆ ಸರಿ ತೋಜುಂಡು ಒಂಜಿ ರಿಂಗ್ ಲೈಟ್ ದೆ ತೊಂದೆ ವಾ ಇಕ್ಕಲ ಪ್ರಯೋಜನ ಇಜ್ಜಿ ಎಸ್ ಪತ್ತೆರ್ಗೈತೆ. ಹಲೋ ಜಯಂತಿ ಜಯಂತಿ ಹಲೋ ಪ್ರದೀಪ್ ಹಲೋ ಮಾತ ಇಂಚ ಉಳ್ಳರ್ ಸಂಡೇ ಸ್ಪೆಷಲ್ ದಾದ ಮಾತ ಡಿಸ್ಕಷನ್ ಮನ್ಪುಗ ಬಲೆ ಬಲೆ ವನಸ್ ಆವಡತೆ ನನ ಆವಡತೆ ಅಮ್ಮ ಕಜಿಪ್ ಮಲ್ತೋಂದುಲ್ಲೇರು ಮೊರಣೆ ಒಂಜಿ ರೆಸಿಪಿದ ವೀಡಿಯೋ ಪಾರ್ದಿತ್ತತೆ ಕಬಾಬ್ ತವಾ ಫ್ರೈ ತಲಕ ಅವೇ ನೀನು ಮಲ್ತದನೆ ವಾಪಸ್ ಸಂಜು ಅಂಚನೆ ಬೋರ್ಡ್ ಪಂಡೆ ಅಂಚಾಯಗ್ ಮಂತ್ಕೊರ್ನಿ ಶ್ವೇತ ವಿಕಿ ಹಲೋ ಮನಸ್ ನಂಡ ದಾದ ಕಚ್ಪು ಆತಿಜಿ ಆವಡತೆ ಕಚ್ಪು ಕಬಾಬ್ ಬಾಲೆ ತೋಜಾಲ ಅಲ್ ಜಿತ್ತಲ್ಲ ನಾ ಲಕ್ ಕೊಡತೆ ಅಲ್ಲ ಲಕ್ಕಡ ಮಾತ್ರ ಇತ್ತು ಕಿರಿಕಿರಿ ಮನ್ಪಲ್ ಕೋಡಲಂಚನೆ ಬೇಗ ಜಿತ್ತನೆ ಇರ್ದಾವರ ಇನಿ ಐನಂಟೆ ಲಕ್ಕದು ಉಪ್ಪದಿನ ಪೆಸರು ಮಾಡ್ತಿದ್ದಾರೆ ಅಂಚ ಕಾರ್ತಿಕ್ ಕುಂದರ್ ಹಲೋ ಇಂಚೊಲ್ಲರು ಖಾಲಿ ಒಂಜಿ 10 ನಿಮಿಷ 7 ನಿಮಿಷದ ತಿಪ್ಪಾತೆ ಬೊಕ ಕನ್ನಡ ಲೈವ್ ಪೋಂದುಲ್ಲೆ ಅಲ್ಪ ಪಂಡ ಪಾರ್ದು ಬಿಡ್ತೇನೆ ನೀ ವ್ಲಾಗ್ಲ ಮಲ್ತಿ ಪಾರ್ದಿಜಿ ಓಲ ಟೈಮ್ ಏಜ್ಜಿ ಗೈಸ್ ಪೂರ ಅಂಚಿಂಚಿ ಪೂರ ಬೇಲೆನೇ ಉಂಡು ಬಾಲೆ ಅಂತೂ ಬುಡ್ಪುಜಾಲಿ ಇನಿ ಅಮ್ಮಲ ಬೇಲೆ ಪೋದಿತ್ತೇರು ಅಂಚಾದ್ ಬಾಲೆ ಬುಡ್ಜಲ್ ಬ್ಲಾಗ್ ಮನ್ಪೇರ್ಲ ಅಲ್ಲನೆ ಬೆರಿಯೇ ಪೋಪುನಾಂಡ್ ಅಂಚಾದ್ ಹಿಂಗೆ ಬ್ಲಾಗ್ ಮನ್ಪೆರಕ ಆಯ್ಜಿ ನಾನು ಎಲ್ಲ ಅಮ್ಮ ಉಳ್ಳೇರಿ ಇಲ್ಲಲೆ ಎಲ್ಲ ಮಾಮಿ ಬರ್ಪೇರು ಬೊಂಬಾಯಿ ಮಾಮಿ ಸೊ ಕುಕ್ಕೆ ಸುಬ್ರಹ್ಮಣ್ಯಗ ಬಲ್ಲೆ ಬತ್ತದೆ ಮಸ್ತತಿ ಬೈದೆ ಕುಕ್ಕೆ ಸುಬ್ರಹ್ಮಣ್ಯಗ್ ಅಂಚಿನ ಹಲೋ ಶಾಂತಾ ಪ್ರವೀಣ್ ಮೂಲ್ಯ ಹಲೋ ಬೊಕ್ಕ ಎಂಚಿನಪ್ಪ ಎಂದಾದನ ಪನ್ನೆರ ಬತ್ತನ ಅವ ಎನ್ಮಂಟೆಗ್ ಮಾತ ಕನ್ನಡ ಲೈವ್ ಬಲಿ ಅಲ್ಪ ಪಾತೆರ್ಗ ಒಂಜಾತ್ ವಿಷಯ ಪನ್ಯಾರ ಉಂಡು ಬೊಕ್ಕ ಕಾಂಟೆಸ್ಟ್ ದೀತೆತ ಕಾಂಪಿಟೇಷನ್ ದೀತೆತ ಸ್ನೇಹಾನು ಬಂದ ಸೊ ಎಲ್ಲೆಗ್ ಲಾಸ್ಟ್ ಡೇಟ್ ಸೊ ಕಡಪ ಒಂದಿತ್ತನ ಇನಿ ಎಲ್ಲೆ ಅವಕಾಶ ಉಂಡು ಬೊಕ್ಕ ಇಜ್ಜಿ ಕ್ಯಾಶ್ ಪ್ರೈಸ್ ದೀತಿನ ಫಸ್ಟ್ ಅದೃಷ್ಟಶಾಲಿ ಪಂಡದು ಬೊಕ್ಕೊಂಜಿಂಚಿನ ಗೊತ್ತುಂಡೆ ಈ ಸಲ ಒಂಜಿ ಡಿಫ್ರೆಂಟ್ ಆದ್ ಮಲ್ಪುಗ ಪಂದ್ ಉಲ್ಲೆ ಮಾತೆರೆಗ್ಲ ಯೂಸ್ ಆಪುಲಕ ಸೊ ಅವೆನ್ ದಾದ ಪಂದ್ ಅನೌನ್ಸ್ಮೆಂಟ್ ಯಾನ್ ಕನ್ನಡ ಲೈವ್ ಡೆ ಪನ್ಪೆ ಸೊ ಕನ್ನಡ ಲೈವ್ಗ್ ಜಾಯ್ನ್ ಆಲೆ ಮಾತೆರ್ಲ ಎನ್ಮ ಗಂಟೆಗ್ ಎನ್ಮಂಟೆಂಡ ಒಂಜಿ 2 ನಿಮಿಷಗ್ ದುಂಬು ಜಾಯ್ನ್ ಆಪೆ ಸೊ ಎನ್ಮಂಟೆ ಮಿಸ್ ಮಲ್ಪಂದೆ ಕನ್ನಡ ಲೈವ್ಗ್ ಜಾಯ್ನ್ ಆಲೆ ಒಂಜಿ ಇಂಪಾರ್ಟೆಂಟ್ ವಿಷಯ ಅನೌನ್ಸ್ಮೆಂಟ್ ಮನ್ಪರೊಂಡು ಬೆತೆ ದಾಲ ಪನೀರ್ ಉಂಡಾ ಎಂಕ್ ನೆನ್ಪಾಪು ಚೂಲ ಯಾನ್ ಎನ್ಮಂಟೆಗ್ ಗೊತ್ತಾವಂದ್ ಪಂಡದ ಎಲ್ರ ಮಾತ ದೀತೆ ಕೋಡೆಲ ಪಂಡೆರ್ ಮಸ್ತ್ ಜನ ಪಂಡದ ಬಲೆ ಲೈವ್ಗ್ ಪಂದ್ ಎಂಕ್ ಪಂಡ ಟೈಮ್ ಇಪ್ಪುನಗ ಸಡನ್ ಬತ್ತು ಬಿಡ್ಪೆ ಪಂಡದ ಬತ್ತನೊಂತೆ ಜನ ಅಂಡ ಬರ್ಪರ ದಾನ್ನ ಪಂಡದ ಬೊಕ ಸಂಡೆ ಮಾತ ಬ್ಯುಸಿ ಅತ ಸಂಡೆ ಪಂಡ ಅವನಿ ಒಂಜಿ ದಿನ ಫ್ರೀ ತಿಕ್ಕುನ ಸೊ ಅಂಚಾದ್ ಫ್ರೀ ತಿಕ್ಕುನ ಡೇನೆ ಬ್ಯುಸಿ ಆದ್ ಬುಡ್ಪೇರ್ ಮಾತೆರ್ಲ ಅವು ಮಾತೆರ್ಲ ಅಂಚನೆ ಒಂಜಿ ದಿನ ಇಪ್ಪುಂಡೆತ ಪಂಡದ್ ಫುಲ್ ಬಿಸಿ ಪಂಡ ಬಿಸಿ ಪಂಡ ವರ್ಕ್ಡ್ ಬಿಸಿ ಅತ್ ಇಂಚನೆ ಓಡೆಗಾಂಡ ಪೋಪುನಾದುಪ್ಪು ಬೊಕ್ಕ ಅಡಿಗೆ ಮನ್ಪುನ ಅವು ಒಂದೊಂದು ಸ್ಪೆಷಲ್ ಪೂರ ಇಲ್ಲಲ್ ಮನ್ಪುನ ಇಟ್ಟು ಪೂರ ಬಿಸಿ ಇಪ್ಪೆರತ ಗೊತ್ತಿಜ್ಜಿ ತುಕ ಇನಿ ಮಾತೆರ್ಲ ಒಂಜಿ ಲೈವ್ಗ್ ಬಲೆ ಕನ್ನಡ ಚಾನಲ್ಗ್ ನನ್ನ ಜಸ್ಟ್ ಒಂಜಿ 2-3 ನಿಮಿಷ ಇಪ್ಪೆ ಬೊಕ್ಕ ಲೆಫ್ಟ್ ದಾದಾಲ್ನ ಪನ್ಯರ ಉಂಡ ನೆಟ್ಲ ತುಳುತ್ಲ ವ್ಲಾಗ್ ಎಲ್ಲೆ ಪಾಡ್ವೆ ಖಂಡಿತ ಎಲ್ಲೆ ಪಾಡ್ವೆ ತುಳುಟು ವ್ಲಾಗ್ ಪಾಡ್ದಿಜಿ ವ್ಲಾಗ್ ಇಜ್ಜಿ ಮನ್ಪೊಡಾತೆ ನಾನ ಬೊಕ್ಕ ಎಂಚಿನ ಪಂಡ ಮಸ್ತ್ ಥ್ಯಾಂಕ್ಸ್ ತುಳು ವ್ಯೂವರ್ಸ್ಗ್ಲ ದಯ ಪಂಡ ಮೊನಿಟೈಸೇಷನ್ ಆಯರೆ ಒಂತೆ ಇಪ್ಪುನೆ ನಾನ
ಅವು ಮಾತ ನಿಕಲ್ ವೀಡಿಯೋಸ್ ತೂಪುನೆದು ಅದು ಸೊ ಮಾತ್ರಿಲ ಥ್ಯಾಂಕ್ ಯು ಸೋ ಮಚ್ ಒಂತೆ ಇಪ್ಪುನು ಪಂಡೊಂಜಿ ಒಂತೆ ವಾಚ್ ಅವರ್ ಕಂಪ್ಲೀಟ್ ಆಂಡ ಮೊನಿಟೈಸೇಷನ್ ಆಪುಂಡು ಬೊಕ್ಕ ನೆಟ್ಲ ಇನ್ಕಮ್ ಬರ ಸ್ಟಾರ್ಟ್ ಆಪುಂಡು ಸೊ ತುಕ ದಾದ ಮಾತ ಆಪುನು ಕೆಲವು ಮಾತ ಪ್ಲ್ಯಾನ್ ಮಲ್ತೊಂದೆ ಡಿಫ್ರೆಂಟ್ ಆದ್ ಮಲ್ಪೊಡು ಪಂದ್ ನೆಟ್ ಆಂಡಲ ಸೊ ಟೈಮ್ ತಿಕ್ಕು ಜಾತೆ ಟೈಮ್ ತಿಕ್ಕು ನೆಡ್ಲ ಜಾಸ್ತಿ ಮಗಲ್ ಬುಡ್ಪುಜಲ್ ದುಂಬಾಂಡ ಅಲೆನ್ ಜೆಪ್ಪದು ಪೂರ ನಾನು ಪರ ಒಂದಿತ್ತೆ ನಿತ್ತೆ ಅಲ್ಲಿ ಕೋರಿನಿದ್ರೆ ಆಪಗ ಲಕ್ಬಲ್ ಅಂಚಾದು ಜಾಸ್ತಿ ವೀಡಿಯೋಸ್ ಪೂರ ಮಲ್ಪರೆಗ ಆವುಂದಿಜ್ಜಿ ದುಂಬು ಪೂರ ಬ್ಯಾಕಪ್ ಮಲ್ತೊಂದಿತ್ತೆ 2-3 ದಿನಕ್ಕೂ ದುಂಬುದ ಪೂರ ವ್ಲಾಗ್ ಅಂಚ ಪೂರ ಪಾಡುನಿತ್ತಿ ತೌಲ ಆವುಂದಿಜ್ಜಿ ಸೊ ಐಕ್ ಲೈವ್ಗೆ ಬತ್ತೆ ನೀನಿ ಅನ್ನೈತೆ 5 ನಿಮಿಷ ಉಂಡು ಅದೇ ಸ್ಪೆಷಲ್ ಅವೇ ಕಬಾಬ್ ಮುರಾಣಿ ಮಲ್ತಿತ್ತೆ ಅನ್ ರೋಸ್ಟ್ ಕಬಾಬ್ ಪಂಡೆಂಚಿನೈಕ್ ಉದರ್ ತವಾ ಕಬಾಬ್ ತವಾ ಫ್ರೈ ಅಮ್ಮಗೂ ಹಾಯ್ ಅಮ್ಮ ಉಲಾಯಿ ಫೋನ್ ಪಾತೆರಂದುಲ್ಲೇರು ಅರೆಗಲ ನಿಕ್ಲ ಕಡೆರ್ದೊಂಜಿ ಹಾಯ್ ಪನ್ಪೆ ಬಕ್ಕ ಹಬ್ಬ ಬಚ್ಚಿನ್ ಯಾನು ಕೊರಗಜ್ಜೆ ಕ್ಷೇತ್ರ ಪೂರ ಪೋದ್ ಬತ್ತಿ ನನ್ನ ಪ್ರಸಾದ ಮಾತ ಫುಲ್ ಉಂಡು ಬೆಗ್ಗೆಗ್ ಪಾರೆತ್ತಂಡು ಪೋಯಿ ಪಂಡ ಅಂಚಾದು ಒಂತೆ ಎಕ್ಕಡ ಬತ್ತಿನಾದ ಒಂಜಿ ಏತ್ 7 ಗಂಟೆ ಬತ್ತದ ಪೋದು ಬತ್ತಿನ ಮುಲ್ಪನೆ ಕೈತಲ್ ಸೊ ಪೋಕಾನಾಂಡು ಒಂಜಿ ಮನಸ್ಸಿಗೆ ನೆಮ್ಮದಿ ಕೊರಗಜ್ಜೆ ಕ್ಷೇತ್ರಗ್ ಪೋಂಡ ಮಸ್ತ್ ಸಮಯ ದಿತ್ತಂಡು ಬೊಕ್ಕ ಎನ್ನ ಬಾಲದ ಕಿಬಿತ್ತ ಮಾತ ದಕ್ಕದ ಪೋನಾಗ ಯಾನ್ ಕೇಳೊಂದಿತ್ತೆ ಅಪ್ಪ ತಿಕ್ಕೊಂಡಿತ್ತೆ ನೆಂಕ್ ಅಂಚಾದು ಬೇಡೊಂದಿತ್ತೆ ಎಂದು ಚಕ್ಕುಲಿ ಬೊಕ್ಕ ಬೀಡ ಮಾತ ದೀಪ ತಂದು ಅಂಚಾದು ಪೋದು ದೀದು ಬರ್ತೀನಿ ಮಸ್ತ್ ಸಮಯ ದಿತ್ತಂಡವು ಅಲ್ಲ ಕೆಬಿತ್ತ ಒಂಜಿ ಅಂಡೆ ಮಸ್ಸದಿ ದಕ್ಕದು ಪೋತುನು ಮಾತ್ರ ಅವ ತಿಕ್ಕುದನ್ ಮಾತ್ರ ಸೊ ಈ ಸಲ ಮಾತ್ರ ಅಲ್ಲಿಗೆ ಬೇತೇನೆ ಮಲ್ಪಾಯಿನ ಪಂಡ ತಿರ್ಗವನ ಅತ್ತು ಅವೇನು ಇಂಚಿನ ಬೆಂಡ್ ಮಂತದ ಉಡುಪುನ ಅಂಚಿನಕ್ಕೆ ಬೇತದೆ ತೊನ್ನಲೆಗ್ ಅವು ನಿಕ್ಲು ಕನ್ನಡ ಬ್ಲಾಗ್ ಉಡ್ತುಂಡ ಗೊತ್ತಾವು ಜ್ಯುವೆಲರ್ ಶಾಪಿಂಗ್ದ ಬ್ಲಾಗ್ ಪಾತೆ ಸೊ ಅವಿಟ್ಟು ತೂವಲಿ ಅಂಚ ಕತೆ ಅಶಿತ್ ಕುಮಾರ್ ಹಲೋ ಎಂಚೊಲ್ಲರ್ ಒಂಜಿ 2 ನಿಮಿಷ ಒಲ್ಲೆ ಟೈಮ್ ತೂಂದೇ ಉಲ್ಲೆ ದಯಪಂಡ ಕರೆಕ್ಟ್ ಟೈಮ್ಗೆ ಜಾಯಿನ್ ಆಕ ಬಂದು ದುಂಬು ಈ ಮೀಟಿಂಗ್ ಮಾತ ನೆಟ್ವರ್ಕ್ ಮಾರ್ಕೆಟಿಂಗ್ ಇಪ್ಪುನಾಗ ಮೀಟಿಂಗ್ ಮಾತ 7 ಗಂಟೆಗೆ ಜಾಯಿನ್ ಎಂದು ಫಸ್ಟಿಂಗ್ ಜಾಯಿನ್ ಆವಡ ಅಂಚ ಪಂಡ ಟೈಮ್ ಅಂಚೆರ್ನ ಪೂರಲ ಸೊ ನಿಖಿಲ ದಾಲ ಪಾತೆಲೆ ಅನೊರ್ತಿ ಬಡ ಪಾತಿರೊಂದು ಲೆಕ್ಕರ್ದಿಂಚಿ ನಿಖಿಲ ದಾಲ ಪಾತಿರೊಂದು ನಿಜ್ಜಾರು ಮರ್ಲು ನೆನಪೇರು ಒರ್ತಿಯ ಪಾತಿರೊಂದು ತುಲೆ ಲೈಕ್ ರಡ್ಡೆ ಬೈದಿನಿ ಈಶ್ ಬೇಗ ಬಲಿ ಗೈಸ್ ಬೇಗ ಬಲಿ ಬತ್ತದು ಪೋಯರ್ ಮಾತ ಓಕೆ ಲೆಜ್ ಹಲೋ ಬರತಿರುವ ಜೆಂಚೊಲ್ಲರು ಯಾನು ಅಮ್ಮನೆಲ್ಲಾಗ ಬೈದೆ ನಿಕ್ಲೆ ಗೊತ್ತುನತ ಎಂಚೊಲ್ಲರು ಯಾನ್ ಸೂಪರ್ ಇರೆಂಚೊಲ್ಲರು 8 ಗಂಟೆಗೂ ಮಿಸ್ ಮಲ್ಪಂದೆ ಕನ್ನಡ ಲೈವ್ಗೆ ಜಾಯಿನ್ ಆಲಿ ಒಂಜಾತ್ ವಿಷಯ ಪನರ ಉಂಡು ಅಂಚ ನೆಟ್ ಪನ್ಕ ಪಂದು ನೆಟ್ ಬತ್ತೀನಿ ಯಾನು ಬಟ್ ವಿಷಯದಾದ ಪಂಡು ಅಲ್ಪನೆ ಪನ್ಪೇನ್ ಬೊಕ್ಕ ತುಳುಟು ಎಡೆಡ್ಡೆ ಕಂಟೆಂಟ್ ಇತ್ತನ ಪಲ್ಲೆ ಅವೆನ್ ಮಲ್ಪುಗ ಬೊಕ್ಕ ಎಂಚಿನ ಕೆಲವು ಕಂಟೆಂಟ್ ಬರೆದು ದೀತೆ ಹಿಂಗೆ ನೆನಪಾನಗುಂಡತೆ ಮೊಬೈಲ್ ನೋಟ್ಸ್ ಉಂಡತ ಇತ್ತೆ ಪೂರ ನೆಟ್ ಬುಕ್ಸ್ ಬರಪನ ಮಸ್ತ್ ಕಮ್ಮಿ ಮೊಬೈಲ್ ಡೆ ನೋಟ್ಸ್ ಉಂಡತ ಐಟ್ ಟೈಪ್ ಮಲ್ತ ದೀಪುನು ಕನ್ನಡ ತುಳು ಸಾರಿ ಇಂಗ್ಲೀಷ್ ಅಂಚ ಟೈಪ್ ಮಲ್ತ ದೀಪುನು ನೆನಪಾನಂಗ ನೀ ಕಂಟೆಂಟ್ ಬಾಕಿ ಉಂಡು ಪಂಡದ ಐನ್ ರಪ್ಪ ಮಲ್ತ ಉಟ್ಪುನೆ ಅಂಚ ಪೂರ ಕತೆ ಇತ್ತೆ ಸಿಸ್ ಬಾಲೆನ್ ತೋಜಾಲೆ ಬಾಲೆ ಜೈದಲ್ ಕುಡ್ಲದ ಕಿರಿ ಕಪಲ್ ಶಾಂತ ಪ್ರವೀಣ್ ಮೂಲ್ಯ ಲೆಪ್ಪುಜರೆ ಬರ್ತ್ರಿ ಬಲೆ ಬರ್ತ್ರಿ ನಮ್ಮ ಬತ್ತೇರ ಮೈಸೂರು ಇವತ್ತೊಂದು ಅಡಿಪ್ಪರೆ ಎಂಕ ಆಕೆರತ್ತು ಗಣೇಶ್ ಪ್ರೋ ಎಂಚೊಲ್ಲೇರು ದಾಣೆ ಸೂಪರ್ ಬದುಲ್ಲೇರು ಫುಲ್ ಬ್ಯುಸಿ ಆದ್ ಪೋತೇರು ಮಗಲ ಬರ್ಡೇದ ಬ್ಯುಸಿ ಸೊ ಕೈಲೆಲ್ಲ ಬೇಲೆಗೆ ಮತ್ತ ಎಲ್ಲದಕ್ಕ ಬಯಲೆಗೆ ಬರ್ಪೇರು ಇಲ್ಲಲ್ಲ ಕೊರಗಜ್ಜನ ಒಕ್ಕ ತಿನ್ಪೆ ಮುಲ್ಪ ಕರ್ಕುರ್ ಸೌಂಡ್ ಗೇನು ಎಸ್ ಗೈಸ್ ನನ್ನ ಕನ್ನಡ ಲೈವ್ ತಿಕ್ಕಗ ಬಾಯ್